ಮಾತೆರೆಗಳ ಸೊನ್ಮೆಲು ಒಂದು ವಿಶೇಷವಾದ ಲೇಸದ ಈ ಎಗ್ಗೆಗೆ ನಿಕಲಿನ ಮಾತಿರೆಲ್ಲ ಮೋಕೆದ ಉಡ್ಡಾಡು ಅರ್ತಿ ಪೀಡ್ತಿದೆ ಎತ್ಕೊಂಡ್ರೆ ಬಂದಿಲ್ಲ ಈ ತುಳು ನೆಲತ್ತ ಮಣ್ಣದ ಸತ್ವನೆ ಅಂಚ ಅತ್ತಂದಣ್ಣ ತುಳುವೆರ್ನ ನೆತ್ತೆರದ ಗುಣನೆ ಅಂಚ ಓಲೆ ಪಾಡು ತುಳುವೆರು ಅಲ್ಪದ ಜನಕಲೆಡು ವಿಶೇಷವಾದ ನೆಗತು ತೋಜರು ತಾನೊರೆ ತುಳುವೆ ಪಂದು ಬಾರಿ ಪೆರ್ಮೆಡು ಪಂಪಿಲ ಕಮಲ್ಪವರು ಅಂಚಿತಿನ ಒಂಜಾತು ಜನ ಸಾಧಕ ತುಳುವೆರು ಬೇತೆ ಬೇತೆ ರಾಜ್ಯಗಳು ಬೇತೆ ಬೇತೆ ದೇಶಗಳು ಇನಿಕ್ಲ ಮಲಮಲ್ಲ ಸಾಧನೆಯನ್ನು ಮತ್ತೊಂದು ಮೆರೆಯೊಂದು ಬಂದಿಲ್ಲ ಅಂಚಿತ್ತಿನ ತುಳುವೆರನ್ನು ಪೊಲಪ್ ಮಲ್ಪನ ಅಂಚಿತ್ತಿನ ಲೇಸು ಇನಿತ್ತ ಈ ಏಕೆ ಪೆರ್ಮೆದ ತುಳುವೆರು ಬಂಜಿದ ಗುಜ್ಜಾರ್ಮೆನೆ ನಾಡೊಂದು ಪುಟ್ಟಿನ ನೆಲಕ್ಕೆ ಬೆರಿಪಾಡೊಂದು ಪೋದು ಬೇತೆ ಬೇತೆ ಊರಿಗೆ ಬೋದು ಸಾಧನೆ ಮಲ್ತದು ಅಲ್ಪ ತುಳು ಭಾಷೆ ಬದುಕಿನ ಮೆಚ್ಚೋದಕ್ಕನ ಸಾಧಕರೇ ನಿಕಲದೊಬ್ಬ ಈ ಕಡೆ ಪಾಲ್ಗೊಂಡು ಅಂಚಿತ್ತಿನ ಕೆಲಸ ಕರಿನ ಸುಮಾರು ಏಕೆರಡು ಬಂದ ಇನ್ನು ಅಂಚಿತ್ತಿನವರಿ ಪೆರ್ಮೆದ ತುಳುವೆನ ಮಟ್ಟುಗುಲೇರು ಉಡುಪಿದ ಆ ಪುತ್ತೂರು ಪುಟ್ಟಿಯರಡಲ ಬಂಜಿದ ಪಡಿನ ನಾಡೊಂದು ಮಹಾರಾಷ್ಟ್ರ ರಾಜ್ಯದ ಸಾಂಸ್ಕೃತಿಕ ನಗರ ಪನ್ನಂಚಿತ್ತಿನ ಬಿರ್ದಾಲಿ ಪುನಂಚಿತ್ತಿನ ಪೂನದ ಉರುಡು ಒಂಜಿ ಬೇರನ್ನು ಮಲ್ತದು ಐಟ ಅದ್ಭುತವನ್ನ ಗೆಲ್ಮೆನನ್ನು ತುಯ್ನಾರು ಪ್ರವೀಣ್ ಶೆಟ್ರು ಅರೇನೆ ಅಲ್ಪದಕ್ಕಲು RBI ಪ್ರವೀಣನ್ನೇ ಬಂತೇರು RBI ಪ್ರವೀಣನ್ನೇ ಪನ್ನೊಟ್ಟಲ್ಲ ಈ ಕಾರಣ ಉಂಡು ಭಾರತೀಯ ರಿಸರ್ವ್ ಬ್ಯಾಂಕ್ ಈಗಲೇ ಮಾತಾಡಲು ಗೊತ್ತಿತ್ತಲಕನೆ ಈ ನೋಟನ್ನು ಪ್ರಿಂಟ್ ಚಿತ್ತಿನ ಭಾರತೀಯ ರಿಸರ್ವ್ ಬ್ಯಾಂಕ್ ದ ಒಂಜಿ ಕ್ಯಾಟ್ರಿಂಗ್ ದ ವ್ಯವಸ್ಥೆಯನ್ನು ತೋದಿತ್ತಿನಾರು ಒಂದುವೆ ಪ್ರವೀಣನ್ನೇ ಆ ಕ್ಯಾಟ್ರಿಂಗ್ ಮಂಡ ಏತ್ ಮಲ್ಲ ಕ್ಯಾಟ್ರಿಂಗ್ ಬರ್ಪಿನಕ್ಕೆ ವಜಾತ ಸಂಗತಿಯಲ್ಲಿ ನೆನಪು ಇನ್ನಿತ್ತ ನಮ್ಮ ಭಾರತ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿ ಬರ್ಪಿನ ಚಿತ್ರನ ಕೊಡ್ತರು ಅಲ್ಪದ ಕ್ಯಾಟ್ರಿಂಗ್ ದ ವ್ಯವಸ್ಥೆಯನ್ನ ಆರೆ ಮಲ್ತದೇರು ಅಂಚನೆ ಇತ್ತದ ಉಪರಾಷ್ಟ್ರಪತಿ ವೆಂಕಯ್ಯ ನಾಯ್ಡು ಉಪ್ಪರ್ಯಾವು ಅತಂದನ ಮಾಜಿ ರಾಷ್ಟ್ರಪತಿ ಪ್ರತಿಭಾ ಪಾಟೀಲ್ ಉಪ್ಪರ್ಯಾವು ಅಂಚನೆ ಬೇತೆ ಬೇತೆ ಗಣ್ಯರ್ ತಲ ನೂತ ಎಲ್ಪೊಡ್ದಲ್ಲಿ ಹೆಚ್ಚ ಗಣ್ಯರಿಗೆ ಕ್ಯಾಟ್ರಿಂಗ್ ದ ವ್ಯವಸ್ಥೆ ಮಲ್ದಿನಾರು ನಮ್ಮ ಪ್ರವೀಣನ್ನೇ ಆ ಖಾಲಿ ಬೇರೆ ಮತ್ತದ ಮಣ್ಣದ ಗುಜ್ಜರು ಐತ ಒಟ್ಟು ತುಳು ಭಾಷೆ ಬದುಕು ತುಳುತ ಸಂಸ್ಕೃತಿನ ಮೆರಪನ ಚಿತ್ತಿನ ಕೆಲಸ ಮಲ್ದಿರ ಚಿತ್ತಿನ ಪ್ರವೀಣನ್ನೇ ನಮ್ಮೊಟ್ಟು ಗುಲ್ಲಾರ ನಿಕಲ ಮಾತಿನ ಪರವಾದ ಮೋಕೆದ ಉಡಾಡಿ ಎದ್ಕೊಂಡಲ್ಲ ನಮಸ್ಕಾರ ಪ್ರವೀಣ ನನ್ನ ಕಡೆ ಬಂಡೆ ಪುಟ್ಟಿನ ನೆಲಕ್ಕೆ ಬೆರಿಬಾರ್ದು ಬಾರು ಪೂನದ ಊರುಡು ಅಲ್ಪ ಬೇರೆ ಸುರು ಮಲ್ತಾರೆ ವಿಶೇಷವಾದ ಪೋರೆದ ದಂಡಲ ಕಾರಣ ಅಂಡ ಇರ್ನ ಅಪ್ಪೆಮ್ಮನ ಬಗೆಟ್ಟು ಸುರುಟು ಪನೋಡು ಶಂಕರ್ ಶೆಟ್ಟಿ ಬೊಕ್ಕ ಕಲ್ಯಾಣಿ ಶೆಟ್ಟಿ ಮೋಕೆದ ಮಗೆ ಪುಟ್ಟಿನಾರು ಮುಲ್ಪನೆ ಊರುಡು ಪದವಿ ಮುಟ್ಟ ಮುಲ್ಪನೆ ಊರುಡೆ ಮಲ್ತಾರೆ ಬೊಕ್ಕ ಪೂನ ವಿಶೇಷ ಕಾರಣ ಪಂಡ ಇಂಚ ನಮ್ಮ ಊರುಡು ಸಾಗೋಳಿ ನಮ್ಮ ಪಂಡ ಐಟೊಂಜಿ ಮಲ್ಲ ಉತ್ಪನ್ನದಾಲ ಗೊತ್ತುಂಡಿದ ಮಾತಾಡಲು ಗೊತ್ತಿತ್ತಲ್ಲ ವಿಷಯ ಹೇಳ್ಬೇಕ ಅದಕ್ಕೋಸ್ಕರ ಬಕ್ಕ ನಮ್ಮ ಸಾಗೋಲಿಡಿನ ಅಲ್ತಡೆ ಉತ್ಪನ್ನದಾಲಜ್ಜಿ ಅವು ಐತ ಖರ್ಚು ಮಲ್ದ ನೈಕೆ ಅಪ್ಪುಡು ಅಂಚೋಸ್ಕರ ದಾಲ ಎಂಕಲ್ಲ ಒಂಜಿ ಫ್ಯಾಮಿಲಿ ಜಾಸ್ತಿ ಪೂರ ಪೂನಡು ಪೂನು ಪೂರ ಅಂಚದು ಪೂನ ಪೋದು ಎಂಕಲ್ನ ಗುಂಡ್ರಾ ಶೆಟ್ರು ಉಲ್ಲರು ಎಂಕ ತಿದ್ದಿಬೂರು ಇರಾರು ಅಂಚ ಅಲ್ಪ ಒಂಜಿ ಮ್ಯಾನೇಜರ್ ಕೆಲಸ ಬತ್ತದು ಶುರುವಾದ ನಮ್ಮ ಮಲ್ತ ಬತ್ತ ಎರಡು ಬಕ್ಕ ಹಂತ ಅದು ಒಂಜಿ ಕ್ಯಾಂಟೀನ್ದ ಕಾಂಟ್ರಾಕ್ಟ್ ಶುರು ಮಲ್ತ ಇಂಚನೆ ಕಾಂಟ್ರಾಕ್ಟ್ ಅದು ಅವಡ್ಬಕ್ಕ ಶುರುತ ಅದು ಯಾನೊಂಜಿ ರಿಸರ್ವ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಎಂಕ್ ಕ್ಯಾಂಟೀನ್ ಕಾಂಟ್ರಾಕ್ಟ್ ಸಿಕ್ಕಿಂಡು ಅವಡ್ಬಕ್ಕ ಅವೊಂಜಿ ಆ ಕಾಂಟ್ರಾಕ್ಟ್ ಹಸ್ತದ ಎಂಕ್ ಮಸ್ತ್ ಕಾಂಟ್ರಾಕ್ಟ್ ಅಂಡ್ ಮತ್ತು ಈ ಕಂಪನಿದಾಗೆಲ್ಲ ಬ್ಯಾಂಕರ್ಸ್ ಬಕ್ಕ ಈ ಮತ್ತು ಒಂಜಿ ಮಸ್ತ್ ನಮ್ಮ ಕಾಂಟ್ಯಾಕ್ಟ್ ಆಗಿರೋ ಬೊಕ್ಕ ಯಾನ ಎಂಕೊಂಜಿ ಚಲ ಬತ್ತನು ಒಂಜಿ ನಮ್ಮ ಫಸ್ಟ್ ಆಫ್ ಆಲ್ ನಮ್ಮ ಎಂಚ ನಮ್ಮ ಒಂಜಿ ಮನುಷ್ಯದ ಉಪ್ಪುಡು ಮನುಷ್ಯದ ನಮ್ಮಲಕ್ಕೆ ಉಪ್ಪುಡು ಬಂದಾಗ ನಮ್ಮ ಸುರುತಾದ ನಮ್ಮ ಕೆಲಸ ಮಸ್ತ್ ಪ್ರಾಂಪ್ಟ್ ಕೊರೋಡು ನಮ್ಮ ಮಲ್ಪನ ಒಂಜಿ ಕೆಲಸ ಮಸ್ತ್ ಪ್ರಾಂಪ್ಟ್ ಕೊರೋಡು ನಮ್ಮ ಅಂಚಾದ ಪ್ರತಿಕೊಡು ನಂದು ಅಂಚಾದ ಎಂಕೊಂಜಿ ಖಾಲಿ ಒಂದು ಫಸ್ಟ್ ಸುರುತ ಉದ್ದೇಶ ಎತ್ತಂಡು ಒಂಜಿ ಪೂರ್ಣ ಒಂಜಿ ಮಲ್ಲ ಕಾಂಟ್ಯಾಕ್ಟ್ ಆವಡಿನ ಒಂಜಿ ಆಸೆ ಎತ್ತಂಡು ರಾತಗಲಿಗ ನಮ್ಮ ಅಗಲಿಗೋಸ್ಕರ ಮಲ್ಪನತ್ತ ನಂಗೆ ಸ್ವತಗೋಸ್ಕರ ಒಂಜಿ ಒಂದಿತ್ತಂಡು ಅಂಚಾದ ಒಂಜಿ ಕಮ್ಮಿಡ್ಲ ರಿಸರ್ವ್ ಬ್ಯಾಂಕ್ ಕಾಂಟ್ರಾಕ್ಟ್ ಮಲ್ತಿನ ಬೊಕ್ಕ ಕಮ್ಮಿಡ್ಲ ಒಂಜಿ ಅನ್ನೊಂಜಿ ಇರುವ 30 ಕ್ಯಾಂಟೀನ್ ಮಲ್ತಂಬ ಸರ್ ತಿಂಗಳಿಗೆ ಒಂಜಿ ವರ್ಷಕ್ಕೂ ದಾಲಜ್ಜಿಡ್ಲ ಒಂಜಿ ಐನಾಜಿ ಕಾಂಟ್ರಾಕ್ಟ್ ಮಲ್ಪ ಸಿಕ್ಕೊಂದಿತ್ತು ನಂಗೆ ಅಂಚ ಒಂದು ಕಂಟಿನ್ಯೂ ಮಲ್ತ ಬೋಸದ 30 ಕ್ಯಾಂಟೀನ್ ಊಟ ಮಲ್ತೇನೆ 25-30 ಕ್ಯಾಂಟೀನ್ ಮಲ್ತೆ ಎನ್ನ ಪೂನೋಡು ಉಂಡು ಹೈದರಾಬಾದ್ ಔರಂಗಾಬಾದ್ ಬೊಕ್ಕ ಕಪ್ಪೋಲಿ ಲೋನಾವಾಲಾ ಪೂನದ ಮಸ್ತ್ ದಿಕ್ಕುಡು ಉಂಡು ಅಂಚ ಔಟ್ ಆಫ್ ಔರಂಗಾಬಾದ್ ಹೈದರಾಬಾದ್ ಉಂಡು ಅಂದ್ ಯಾನ್ ಹೆಚ್ಚದು ಪೂನೋಡು ಏನ ಆಫೀಸ್ ಪೂನೋಡು ಉಂಡು ಬದಲೇ ಪ್ರವೀಣನ್ನೇ ಖಾಲಿ ಒಂಜಿ ಉದ್ಯಮಿ ಮಾತ್ರ ಉದ್ಯಮದ ಒಟ್ಟು ಈ ತರ ಬಾಯಿಡೆ ಬರ್ತೇನೆ ಪ್ರಾಮಾಣಿಕ ಉದ್ಯಮ ಬೆನ್ನಿನೆಟ್ಟು ಒಂಜಿ ಅಂಶನು ನಮ್ಮ ನಿಯಮ ಎಂಜಿನಂಟ ಸರಕಾರವು ಕಟ್ಟುಡ ತೆರಿಗೆ ಅಂತ ನಮ್ಮ ಆ ತೆರಿಗೆ ಕಟ್ಟುನೆಟ್ಲ ಒಂಜಿ ದಾಖಲೆ ಬರಿತಿನಾರೆ ಸತತವಾದ ಅವರಿಗೆ ಪ್ರಶಸ್ತಿಲು ಬರೋದುಂಡು
ಸಿಲ್ವರ್ ಸಿಲ್ವರ್ ಕೇಟಿ ಗೌರ್ಮೆಂಟ್ ಅಪ್ಪಿನ ಸಿಲ್ವರ್ ಕೇಟಿ ಜಿ ಎಸ್ ಟಿದ ನಮ್ಮ ಸಾಧಾರಣತೆ 4 ವರ್ಷ నుంచి ಅನ್ಪಂಡ ದುಂಬುಲ ಕಟ್ಟೊಂದಿತ್ತ ಟೈಮ್ಡೆ ಆ್ಯಂಡ್ 4 ವರ್ಷ నుంచి ಫ್ರಾಮ್ಟ್ ಕಟ್ಟೊಂದಿಲ್ಲ ದಾಯಿ ಬಂದಾಗ ನಮ್ಮ ಪೂರ್ವ ವಿಷಯಡ್ಲ ಒಂಜಿ ಸಮಾಜ ಸೇವಕ ಎಂದು ಉಪ್ಪೇ ನೋಡ್ಬೇಕ ಸಮಾಜ ಸೇವಾ ಮಾಡೋಕ ನಮ್ಮ ಪೂರ ಇಟ್ಲ ಫ್ರಾಮ್ಟ್ ಉಪ್ಪೊಡಿಗೆ ನಂಗೆ ಏರ್ಲ ಒಂಜಿ ಅಂಚ ಕೈ ಅಂದ್ ಏರಿಯಾಗಲ ಒಂಜಿ ಕೈ ನೀಡಿನ ಅಂಚಿನ ನಮ್ಮ ಚಾನ್ಸ್ ಗೊರೆ ಬಲ್ಲಿ ನಮ್ಮ ಪ್ರಾಮಾಣಿಕ ಸ್ವಚ್ಛ ಕ್ಲಿಯರ್ ಇತ್ತಂಡ ನಮ್ಮ 4 ಜನಕ್ಕೆ ಮಾದರಿ ಅದು ಪಂಡ್ರೆ ಹಾಕೊಂಡು ಅದಕ್ಕೋಸ್ಕರ ಏನು ಪಂಡ ವಾವಿಷಡವಾಡು ಇತ ಒಂಜಿ ಇರ್ನ ಜಿ ಎಸ್ ಟಿಡ್ಲ 4 ವರ್ಷ నుంచి ಟ್ಯಾಮ್ಡ್ ಕಟ್ಟೊಂದು ಇಂಕ ಸರ್ಟಿಫಿಕೇಟ್ ಸಿಕ್ಕೊಂದು ಗೌರ್ಮೆಂಟ್ ಆಫ್ ಇಂಡಿಯಾದ ನೆಟ್ ಟ್ಯಾಮ್ಡ್ ಟ್ಯಾಕ್ಸ್ ಕಟ್ಟೋಣ ಅದಕ್ಕೋಸ್ಕರ ಅಂಚನೆ ಮಾತ ವಿಷಯಡ್ಲ ಎನ್ನೋ ಒಂಜಿ ಆಸೆ ಎಂಚಿನ ಮಣ್ಣಾಗ ಒಂಜಿ ಕಿರಣ ಮಾಲ್ ಗ್ರೋಸರಿ ತಗಲಾವಡು ಜೋಕ್ಲನ ಸಂಬಳ ಆವಡು ಎಂಚಿನ ಕೊರ್ಪುಂಡು ಅವು ಟೈಮ್ಡ್ ಕೊರಡವು ಆ ಟೈಮ್ ಹಿಡ್ಕೊಂಡೆ ನಾವು ಆಯ್ತಾ ನಂಗೆ ಆಯ್ತು ಒಂಜಿ ಬ್ಲೆಸ್ಸಿಂಗ್ ತಿಕ್ಕೊಂಡು ಸಮಾಧಾನ ನಂಗೆ ಸ್ವತಃ ಸಮಾಧಾನ ತಿಕ್ಕೊಂಡು ಎನ್ನೋ ಒಂಜಿ ಭಾವನೆ ಮದಪರವನ್ನ ಘಟನೆ ಮಂಡ ಈ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿ ಅರ್ನಾ ಜಾತಿತ್ಯ ಮಂಚಿತನ ಯೋಗ ಸೌಭಾಗ್ಯ ಅಂದ್ ಅವು ಪಣ್ಣಾಗ ಒಂಜಿ ಸಾಧಾರಣ 5 ವರ್ಷ ಮಟ್ಟ ಆಡಿದ ಮಟ್ಟ ಹೆಚ್ಚು ಕಮ್ಮಿ NIBM ಕೂಡ ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಇತ್ತಂಡು ಫೈನಾನ್ಸ್ ರಿಲೇಟೆಡ್ ಪ್ರೋಗ್ರಾಮು ಐಟ್ ಫೈನಾನ್ಸ್ ರಿಲೇಟೆಡ್ ಬಂದಾಗ ಐಟ್ ಮೋದಿಜಿ ಬತ್ತಿತ್ತೆ ಅರುಣ್ ಜೇಟ್ಲಿ ಜಯಂತ್ ಸಿನ್ಹಾ ರಘುರಾಜನ್ ಅಂಚ CMD ನಗಲು ಇತ್ತೇರು ನ್ಯಾಷನಲ್ಸ್ ಬ್ಯಾಂಕ್ ಚೇರ್ಮನ್ ನಗಲು ಅಂಚ ಮಾತಗಲ ಪ್ರೋಗ್ರಾಮದ 2 ದಿನದ ಕೆಟ್ಟಿಂದ ವ್ಯವಸ್ಥೆ ಅವು ಎಂಕೊ ಒಂಜಿ ಪಾಲಿಗೆ ಸಿಗದು ಅವೇನು ಅಚ್ಚುಕಟ್ಟಾದ ಏನೊಂಜಿ ಎನ್ನ ಪ್ರಾಮಾಣಿಕವಾದ ಪೊರ್ಲುಡೆ ಅನ್ನೋ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಕೆಟ್ಟಿಂದ ಸೇವೆನು 2 ದಿನ నుంచి ಪೊರ್ಲು ಕಂಟೆಡು ಕೇಂದ್ರ ಕ್ಯಾಂಟೀನ್ ವ್ಯವಸ್ಥೆ ಮಲ್ಲ ಸಂಗತಿ ಅಂತ ಬಾಕಿ ನರೇಂದ್ರ ಮೋದಿ ನಂಚಿತ್ತಿನ ಪ್ರಧಾನಿಗೆ ಆತ ಭದ್ರತೆ ಉಂಟು ಆತ ಪರೀಕ್ಷೆಲು ನೆತ್ತ ಚೂರು ಅಂದು ಅವು ಪಂಡಗ ಅವು ಇತ್ತ ಎಣ್ಣೆ ಸದ್ಯ ಜಾತ್ ಪಂಡ ಅದಾಗ ಒಂಜಿ ಕ್ಯಾಟ್ರಿಂಗ್ ಮಲ್ಪುನ ಮೋದಿ ಬರ್ಪಿನ ಒಂಜಿ 4 ದಿನ ತುಂಬೆ ಎಂಕಲೆ ಪೂರ ಬ್ಯಾಗ್ ಸೆಕ್ಯೂರಿಟಿ ಗಾರ್ಡ್ ಇತ್ತು ಮಲ್ಪ ಕಂಪ್ಲೀಟ್ ಎಂಕಲ್ಲ NIBM ಪಂಡ ಒಂಜಿ 4 ಲೆಜ್ 30 ಎಕರೆ ಜಾಗ ಉಂಡು NIBM ಕ್ಯಾಂಪಸ್ ಪಂಡ ಆಯ್ತು ಉಲಾಡ್ 4 ಲೆಜ್ ಪಿದ ಬರ್ರೆಜ್ ಎಂಕಲೆಗ್ಲ ಗ್ರೋಸರಿ ಐಟಮ್ಸ್ ಅವಡು ವೆಜಿಟೇಬಲ್ಸ್ ಅವಡು ಎಂಚಿನ ಐಟಮ್ಸ್ ಏನು ಹತ್ತಿಲ್ಲ ಫಸ್ಟಿಗೆ ಡಮ್ ಅಲ್ತಿ ಓಡು ಎಂಚ ಅವು ಬರ್ಪಿ ಹೊಡೆದು ಹಿಡಿದು ಪಕ್ಕ ಎಂಕಲ್ಲ ಸ್ಟಾಪ್ಗಳು ಮತ್ತು ಪೂರ ಐ ಕಾರ್ಡ್ ಒಂದು ಪಕ್ಕ ಸ್ಪೆಷಲ್ ಅದು DNA ಟೆಸ್ಟ್ ಇತ್ತು ಎಂಕಲ್ಲ ಸ್ಟಾಪ್ಗೆ ಮತ್ತು ಎಂಕಲ್ಲ ಸೆಕ್ಯೂರಿಟಿ ಎಂಕಲ್ಲ ಡಾಕ್ಟರ್ ಪೂರ ಟೆಸ್ಟ್ ಇತ್ತು ಅಂಚದು ಅವಿಡ್ದು ಡಮ್ ಅಲ್ತದ್ದು ಆ ಕ್ಯಾಂಪಸ್ ಇರ್ಬೇಕಲ್ಲಿ ಪಿದ ಬರುತ್ತಜಿ ಅಂಚ ಅವು ಬಾರಿ ಒಂಜಿ ಎಂಕಲೆ ಒಂಜಿ ಅವೇ ಫಸ್ಟ್ ಟೈಮ್ ತೂಪಿನಿ ಒಂಜಿ ಎಂಚಿನ ಒಂಜಿ ಮಾನ್ ವ್ಯಕ್ತಿನಲ್ಲಿ ಬತ್ತಿಂದ ನಮ್ಮ ಎಂಚ ಅರೇಂಜ್ಮೆಂಟ್ ಮಲ್ಪೋಡು ಒಂದು ಮಲ್ಪ ಮಸ್ತ್ ಸ್ವಲ್ಪ ಕಲ್ತೆ ಮೇರೆ ಅನ್ ಪೂರ ಅಂದ್ ಸುಮಾರು ವಿಷಯಗಳು ಮರಣಿ 1.5 ವರ್ಷ ಕೋವಿಡ್ ಸಮಸ್ಯೆ ಇಡೀ ಪ್ರಪಂಚಕ್ಕೂ ಆ ಸಮಸ್ಯೆ ಆಗ್ತದೆ ನಮ್ಮ ದೇಶಡ್ಲ ಇಟ್ಟ ಏರುಪ್ಪುನ ಚಿತ್ರ ಪೂನಟ್ಟ ಭಾರಿ ಜನಕ್ಕೆ ತೊಂದರೆ ಆಗ್ತದೆ ಆ ಪುಡ್ತುಡ್ಲ ಪೂನದ ಕಲೆಗಳು ಊರ್ದ ಕಲೆ ಭಾರಿ ಮಲ್ಲ ಸಹಾಯ ಮಲ್ತೊಂದುಲ್ಲಾರ ಬಂದಂಚ ತೀರ್ನ ಆತ್ಮೀಯ ವಲಯದ ಕೇಂದ್ರ ಬರೋದು ಅಂದು ಬರ ತುಲೆ ಜೀವನುಡು ಒಂಜಿ ನಮ್ಮ ಮನುಷ್ಯ ಒಂಜಿ ನರಮಾನೆ ಅದು ಪುಟ್ಟಿನಿಡ್ಬೇಕ ನಂಗೆ ದೇವರ ಐತಕ್ಕ ಸಾಮರ್ಥ್ಯ ಕೊರುಂಡ ನಮ್ಮ ನಂಗೆ ದೇವರನ ಒಂಜಿ 2 ಒಂಜಿ ಸಂಪಾದನೆ ಕೊರುಂಡ ಐಟು ಒಂತೆ ಅಂಶನು ನಮ್ಮ ಒಂಜಿ ಪಾಪದಾಗಲಿ ಬಂಗದಲ್ಲಿ ಕೊರ್ಲ ಅವು ದೇವರ ಐಕ ನನಾತು ಕೊರ್ಪೆರಂತ ಎನ್ನೋ ಒಂಜಿ ಭಾವನೆ ಒಂಜಿ ದುಂಬುದಾಗಲು ಪಂಡ ಗದ್ದಲಕ ಕೆರೆ ನೀರನ್ನು ಕೆರೆ ಚೆಲ್ಲಿ ಪಂಡ್ಲಕ್ಕ ಅಂಚ ದಾಸರಿ ಪಂಡ್ಲಕ್ಕ ಒಂದು ಎಂಕ್ ಕಿಂಜಿಡಿಂಚಲ ಭಾರಿ ಆಸೆ ಎಂಕಲ್ಲು ಅಂತ ದುಂಬುಡು ಕಿಂಜಿಡ್ಲು ಅಂತ ಬಂಗೋಡು ಅಂತ ಮಲ್ಯಾದ ಪುಟ್ಟು ಮಲ್ಯಾತಿನಗಲು ಅಂಚದು ಎಂಕ್ ಏರ್ಲೊಂಜಿ ಬಂಗದಾಗಲು ಪಾಪದಾಗಲು ಒಂಜಿ ಹುಷಾರ್ದ ಅಂತ ಇಜ್ಜಿ ಅಂಚ ಪಣಿ ಕೊಡ್ಲೆ ಎಂಕ್ ದಾನಿ ಒಂಜಿ ಗೊತ್ತು ಜಾ ಒಂಜಿ ಭಾರಿ ಒಂಜಿ ಮನಸ್ಸಿಗೆ ಒಂದು ಬರ್ಪೀನಿ ನಾಟು ಏರ್ ಎಂಕ್ ಒಂಜಿ ಫೋನ್ ಮಲ್ತಿಂಡಲ್ಲ ಹುಷಾರಿಜ್ಜಿ 10 ಜಿ ಒಂದು ಪಣಿ ಕೊಡ್ಲೆ ಅವು ಎಂಕ್ ಅವು ಫಸ್ಟ್ ಪೋದು ಆಗಲ್ಲ ಎಂಚಿನ ಫಸ್ಟ್ ಏನು ಟೈಮ್ ಇತ್ತಿನ ಸ್ವತಃ ಪೋದು ಬರ್ಪೆ ಇಜ್ಜಿಟ್ಟು ಎಂಕ ಏರ್ ಪಂಡೆಡ ಅಗಳೊಂಜಿ ಫೋನ್ ಕಾಂಟ್ಯಾಕ್ಟ್ ಮಲ್ಪನಾತ ಏರ್ನ ಥ್ರೂ ಆಂಡ ಪೋದು ಅಗಲೇನು ಎಂಚಿನ ಒಂಜಿ ಹುಷಾರಿಜ್ಜಿ ಒಂಜಿ ಎಕ್ಸಾಂಪಲ್ ಒಂಜಿ ಎನ್ನೊಂಜಿ 4 ಹಾಸ್ಪಿಟಲ್ದ ಕ್ಯಾಂಟೀನ್ ಉಂಡು ಅಲ್ಪ ಎರೆಗ್ಲತ್ತೊಂಜಿ ಹುಷಾರಿಜ್ಜಿ ಪಂಡಿಕೊಂಡು ಎಂಕ್ ಫೋನ್ ಮಲ್ತಿನೋಕ ಯಾನಗಲೆ ಪೋದು ಅಲ್ಪ ಫಸ್ಟ್ ಆದಾಗಲ ಪಾತ್ಯದ ಡಾಕ್ಟರ್ಗಳ ಪಾತ್ಯ ಡಾಕ್ಟರ್ಗಳ ಆಪುಣ ಆತೊಂಜಿ ಡಿಸ್ಕೌಂಟ್ ಮಲ್ತ್ಕೊಂಡು ಡಾಕ್ಟರ್ಗಳ ಬಂಡ್ಪದು ಎನ್ನ ಉಣಸದ ಚಾರ್ಜ್ ₹1 ಆಗೋಜಾಗಲೆ ದಿನ ಒಳ್ಳೆ ಆತ ಪೂರ ಆಗಲೆ ಎನ್ನಲೆ ಕೂಡ ಫ್ರೀ ಉಣಸು ಮತ ಒಂದು ಮಾತ ಸರಿ ಪೂ ನೋಡುದು ಊರು ಬರ್ರೆ ಬಂಗಾತಿ ನಕಲಿಲ್ಲ ಸುಮಾರು ಜನಕ್ಕೆ ಆಕಲಿಗೆ ಗಾಡಿದ ವ್ಯವಸ್ಥೆ ಇಕ್ಕಿನ ಪುರ ಅಂದ ಅವಲೈತೆ ಮಸ್ತ್ ಜನಕ್ಕೆ ಈ ಸಾರಿ ಮತ್ತೆ ಬಣ್ಣಕ್ಕೆ ಲಾಸ್ಟ್ಗೆ ಉಂಡೆ ತಿಂದಜ್ಜಿ ಅಂಚದ ಕೆಲವರು ನೆಂಚೆ ಎಂಕ್ ಫೋನ್ ಬರ್ತಿತ್ತು ಪ್ರವೀಣ ಎಂಕಲ್ ನಾನು ಲಾಸ್ಟ್ ಒಂಜಿ ಆಸೆ ನಾನು ಊಡ ಸಟ್ಲಪ್ಪ ಎಂಕಲ್ ಪಂಡ ಮುಲ್ಪ ನಾನು ದಾಲ ಸಾಧ್ಯನಿಜ್ಜಿ ಅಡ್ಡಮುಟ್ಟ ಪರಿಸ್ಥಿತಿ ಅಪ್ಪಿನ ಪೊರ್ತುಡು
ಕೆಲವು ಜನ ಕೆಲಸ ಹೆಲ್ತ್ ಪ್ರಾಬ್ಲಮ್ ಹೆಸರು ಅದು ಕೆಲವೆಡು ಜಾಬ್ದ ಅಂತೆ ಅಂಚ ನಾನಾ ವಿಧೋಟು ಮಸ್ತ್ ಜನ ಇಂಚಿನ ಮತ್ತು ಪ್ರೋಗ್ರಾಮ್ ನಡೀತಾರೆ ಆ ಟೈಮುಡು ಎಂಕ್ ಏರು ಫೋನ್ ಮಲ್ತಾರೆ ಮಸ್ತ್ ಜನ ಫೋನ್ ಮಲ್ತಾರೆ ಫೋನೋಡು ಇದು ಕಾಂಟ್ಯಾಕ್ಟ್ ಆಯ್ತಾರೆ ಆಗಲೇ ಏನು ಸ್ವತಃ ಆಗಲೇ ಈಗ ಊರು ಬರ್ಪಿನ ಈ ಟ್ರಕ್ಡ್ ಸಮತ ಪೂರ ಆಗಲಿ ಇಡೀ ಫ್ಯಾಮಿಲಿದ ರೂಮ್ ಖಾಲಿ ಮಲ್ತು ಬೈದ ಎಷ್ಟೋ ಜನ ಉಳ್ಳೇರು ಅಂಚಿನಾಗಲಿಗ್ಲ ಏನಾಗಲೇ ಪೂರ ಪೋಪಿನ ವ್ಯವಸ್ಥೆ ಬರ್ಪಿನ ವ್ಯವಸ್ಥೆ ಪೂರ ಮಲ್ತು ಕೊರತೆ ಪಂಡ ಅವು ಅಗಲಿಗೋಸ್ಕರ ಮಲ್ದಿನ ಅಂತ ಎಂಕೊಂಜ್ ಎನ್ನ ಮನಸಮಾಧಾನ ಮಲ್ದೀನಿ ಅಂದ್ ಕೂಡ ನಿಂಗೆ ಬಾರಿ ಖುಷಿ ಕೆಲಸ ಬಂಡ ಈ ಪಾಪದ ಬಡಪತ್ತಿರದ ಹತ್ರ ಕಲ್ಪರೆ ಬಂಗಾಗಿನ ಚಿತ್ರ ಜೋಗುಲೆ ಎಲ್ಲ ಸಹಾಯ ಮಾಡ್ತಾರೆ ಅಂದ್ ಆ ವಿಷಯ ಬಂದಾಗ ಇತ್ತ ಮೂಲ ಏನಂತೆ ಪುದರ್ ಬಣ್ಪುಜೆ ಮೂಲ ನಮ್ಮ ಊರುಡ್ಲ ಕೆಲವು ಜನ ಕ್ಯಾನೊಂಜಿ ರಡ್ಡು ಜೋಕ್ಲಿನ ದತ್ತಾಗೈತೊಂದೆ ಪಣ್ಪುಂಡ ಪಣ್ಪುಂಡ ಅಂಚನೆ ಏರ್ಲ ಊರ್ದ ದೊಡ್ಡ ಈ ಕಲ್ಪೇರ ಬಂಗಾರ ಬೆಲ್ಲಿಂದ ಎನ್ನ ಒಂಜಿ ದುಮ್ಮುಡಿಂಚ ಆಸೆ ಅಂಚದು ಏರ್ಲ ಒಂಜಿ ವಿಷಯ ಕಲ್ಪೇರ ಬಂಗೊಂಡು ಇಜ್ಜಿಡ ಅಂಚಿನ ಸಂದರ್ಭ ತಂದ ನಮಗೆ 100% ಅಗಲಿಗೆ ಎನ್ನ ಸತ್ತಾನೆ ಭಕ್ತ ಇತ್ತ ಬೂಟೆಲ್ಲ ಕೊರೊಂದಿಲ್ಲ ಏನಗಲಿಗೆ ಐತ ವಿಷಯದಲ್ಲ ಅಂದ್ ಅವು ಪಂಡ ಎಂಚ ಗೊತ್ತಂಡೆ ನಂಗೆ ನಮ್ಮ ಸಮಾಧಾನಗೋಸ್ಕರ ಪಂಡ ಅಗಲೆಗೋಸ್ಕರ ಎಂಕಲಿ ಎನ್ನ ಬಕೊಂಜಿ ವಿಷಯ ಪಂಡಾಗ ಯಾನು ಎಲ್ಲ ಪಂಪಿನಂಚಿನಿ ಉಂದಿತ್ತೆ ಯಾನು ಸಂಘ ಸಂಸ್ಥೆ ಐಟ ನೆಟ್ವತ್ತಲ್ಲ ಕೊರ್ಪಿನತ್ತು ಒಂದು ಎನ್ನ ಇಂಡಿವಿಜುವಲ್ ಅದು ಕೊರ್ಪಿನಿ ಪಂಡ ಎಂಕ್ಲ ನಿಗಲಿ ರೆಡ್ಡಿ ಜನ ಗೊತ್ತಿಪ್ಪುಡು ಅವೇನು ಮತ್ತು ಅವೇನು ಪ್ರಚಾರ ಪಣ್ಣೋಡು ಜಡ ಪಡ್ಜಿ ಅಗಲೇ ವಂಚನೆ ಪಂಪಿನಿ ಆಪಲ ಅಂದ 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 ಉದ್ಯಮಿನ ಉಲೈಡು ಪ್ರವೀಣನ ಉಲೈಡು ಕಲಾವಿದರಲ್ಲಿ ಯಕ್ಷಗಾನ ಕಲಾವಿದರ್ಲಂದು ಯಕ್ಷಗಾನದ ಅಭಿಮಾನಿಲಂದು ಕಲಾ ಪೋಷಕರ್ಲಂದು ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಕಲಾ ಮಂಡಳಿಯನ್ನು ಕಟ್ಟಿದ್ದಾರೆ ಅಂದ್ ಬಹುಶಃ 2009 ಅಂದ್ 2009 ಹೋಗುತ್ತೆ ಅಂದ್ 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 15 ವರ್ಷ ಯಕ್ಷಗಾನ ಬಂಡ ಎಂಕ್ ಕಿಂಜಿಡ್ಲ ಆಯ್ತು ಅಂತ ಭಾರಿ ಆಸಕ್ತಿ ಯಾನು ಮೂಲ ಊರುಡುಪ್ಪನಲ ಶಾಲೆ ಸ್ಕೂಲ್ ಡುಪ್ಪನಗಲ ಮತ್ತು ಪಾರ್ಟಿಸಿಪೆಂಟ್ ಮಲ್ತೊಂದಿತ್ತೆ ಅಂಚದು ಎಂಕ್ ದೇವರು ಐಕೊಂತ ಕೆಲವು ಅನುಕೂಲ ಕೊರನೆ ಇಡ್ಬೇಕ ಎಂಕೊಂಜಿ ಪೂರ್ಣೊಂಜಿ ಆಸೆ ಅಂಡ್ ಪೂರ್ಣ ನಮ್ಮ ಪೂರ್ಣೋಡ್ಲ ದಾನಿ ಮಲ್ಪೇರೆ ದಾಯಿಗೆ ಮಲ್ಪೇರೆ ಬಲ್ಲಿ ಒಂಜಿ ಪ್ರೋಗ್ರಾಮ್ ಇಂಚಿನ ಒಂಜಿ ಮಂಡಳಿದೇ ಕಟ್ಟರೆ ಬಲ್ಲಿ ಒಂಜಿ ಆಸೆ ಅದು ಐಕೆ ತಕ್ಕ ಪೂರ್ಣ ಯಾನು ಕೆಲವು ಒಂಜಿ ವಿಷಯ ಇಂಚಿನ ಒಂಜಿ ಮೀಟಿಂಗ್ದ ವಿಷಯ ಗೆಪ್ಪನಗ ಐಕೆ ಕೆಲವು ಐತ ಆಸಕ್ತಿ ಜನಕ್ಕೂ ಸಿಕ್ಕಿಯರು ಸುರುತದ್ ಬಂದ್ಪಂಡ ಒಂಜಿ ಮದಂಗಲ ಆನಂದ್ ಭಟ್ರೊಂದುಲ್ಲೇರು ಆರು ಕೊರಿಯಾ ವಿಠಲ್ ಶಾಸ್ತ್ರಿನ 60 ಬೂರ್ನಾರು ಅಂದ್ ಐಡು ಪಕ್ಕ ರಾಮಣ್ಣ ರೈ ಅಂಚ ವಾಸುಕುಲಾಲ್ ಕಲ್ಯಾಡ್ ಶ್ರೀಧರ್ ಶೆಟ್ಟರೊಂದುಲ್ಲೇರು ಅಂಚ ಮಸ್ತ್ ಜನಗಳು ನಾವು ಮೀಟಿಂಗ್ ಎತ್ತಿಂಡಕ ಪೂರಗಲ ಪಂಡೇರು ಪ್ರವೀಣ ನಮ್ಮ ಮಂಡಳಿ ಸ್ಥಾಪನೆ ಮಲ್ಪಲೆ ಈರು ಎಂಕಲ್ ಇನ್ನ ಪಿರೋಡ್ ಎಂಕಲ್ ಮಾತುಲ್ಲ ಪಂಡೇರು ಅಂಚದ ಎಂಕಲ್ ಆ ಟೈಮ್ ಸ್ಥಾಪನೆ ಮಲ್ತದು ದೇವ್ರದೈಟ್ ಒಂಜಿ ಸರಣಿ ತಂಜಿ 11 ವರ್ಷ ಆಡು ವರ್ಮ ಪಂಡ 12 ವರ್ಷ ಬತ್ತಡು ಸರಣ ಎಂಕು ತೋಜನ ಅಂದಾಜು ಸ್ವಲ್ಪ ತೇನ್ ಪ್ರೋಗ್ರಾಮ್ ಇಟ್ಟದ ಎಂಕ್ ಕೊರಿಯಾ ಮೇರೆ ಅವಳ ಖಾಲಿ ಪೂರ್ಣಡತ್ತಂದ ನಗರುಡುಪ್ಪು ಅವು ಸಾಂಗ್ಲಿ ಮೀರಜುಡುಪ್ಪು ದೊಂಬೋಲಿಡುಪ್ಪು ಅಂಚನ ಮಸ್ತ್ ದಿಕ್ಕಡು ಖಾಲಿ ಪೂರ್ಣದಂತ ಮಸ್ತ್ ದಿಕ್ಕಡ್ಲ ಆ ಒಂಜಿ ಯಕ್ಷಗಾನ ಕಲೆನ ಒಂಜಿ ಪ್ರದರ್ಶನ ಮಲ್ತ ಎಂಕ್ಲು ಆಯ್ತು ಒಟ್ಟಿಗೆ ಎಂಕ್ಲು ಎನ್ನ ಒಂಜಿ ಪಂಡ ಇಂಚೆ ಹೋಗ್ತಂಡೆ ನಮ್ಮ ಒಂಜಿ ಸಂಗೋಡು ಒಂಜಿ ಯಕ್ಷಗಾನ ಮಲ್ಪನಗ ಆ ಯಾನಗಳ ಒಂಜಿ ಐಕದಲ್ಲ ಈತು ಕೊರಡು ಆತು ಕೊರಡು ಒಂದು ಕೇಳಿನ ಕ್ರಮಂಚಿ ನಂಗೆ ಬಂಡ ಯಕ್ಷಗಾನ ಕಲೆ ಹೊರಿಡಂದ ಅಂಡ ನಮ್ಮ ಯಕ್ಷಗಾನ ಅಲ್ಪ ಮಲ್ಪೋಡ ಒಂದು ಪ್ರೋಗ್ರಾಮ್ ಮಲ್ಪೋಡು ದೊಡ್ಡ ಯಾನ ಆಯ್ತು ವಿಷಯ ಎಡಲಂಜಿ ಕೆಣ್ಣ ಜೋಡೆ ಪೊಂಡಲ ಅಗಲೊಂಜಿ ದಾಲಂಜಿ ಏತು ಕಾಣಿಕೆ ಕೊಂಡಲ ಯಾನ ತೂಪಿನ ಜೀತು ಕೊರಿಯರ್ ಆತು ಕೊರಿಯರ್ ಅಂದ ಅಂಡ ಎನ್ನ ಒಂಜಿ ಆಸೆ ಬಂಡ ಯಕ್ಷಗಾನ ಕಲೆ ಪೊರ್ಲುಡು ಆವಡು ಪ್ರೋಗ್ರಾಮ್ ಲಾಯ್ಕಾವಡು ಬೊಕ್ಕ ಊರ ಕಲಾವಿದರಿಗೊಂಜಿ ಆಸೆ ಅಗಲೆಗೊಂಜಿ ಅವಕಾಶ ತಿಕ್ಕೊಡು ನಮ್ಮ ಪೂರ್ಣ ಬಾಂಬೆದಾಗ ಪೂರ್ಣದಾಗಲೆಲ್ಲ ಅವಕಾಶ ತಿಕ್ಕೊಡು ನಿರಂತರ ಅಂಡ ಆ ಕಲೆ ಒರಿಯೊಂದು ಒಂಜಿ ಉದ್ದೇಶಕ್ಕೋಸ್ಕರ ಯಾನು ಐಕ ಮಸ್ತ್ ಪ್ರೋತ್ಸಾಹ ಕೊರೊಂದುಲ್ಲೆ ಮೇರೆ ಅಂದ್ ಯಾನು ಪಂಡ ಇಂಚ ಒಂಜಿ ಅದಾಗ ಸುರೂಟ್ ಸ್ಥಾಪನೆ ಮಲ್ಪನಾಗ ಅವು ಮದಂಗಲ್ ಆನಂದ್ ಭಟ್ರ ಎಂಕಲ್ ನಾಟ್ಯ ಗುರು ಆದಿತ್ಯರು ಆ ಟೈಮ್ ಆರು ಪಂಡೇರು ಒಂಜಿ ಸುರುಟ್ ಅದು ನಮ್ಮ ಪೂರ್ಣದಾಗಲೇ ಏರ್ ಹವ್ಯಾಸನೆಗಳೇ ನಮ್ಮ ಸುರುಟ್ ಮಲ್ಪುಗ ನಮ್ಮನೆ ಸುರುಟ್ ಮಲ್ತಂಡ ಆಯ್ಕೊಂಜಿ ಜನಕುಲೆಲ್ಲ ಒಂಜಿ ಆಯ್ಕೊಂಜಿ ಕೂಡ ಉಮೆ ತಿಕ್ಕೊಂಡು ಅನ್ಪಿನ ಒಂಜಿ ಸಂದರ್ಭ ಒಂದು ದೊಡ್ಡ ಆ ಟೈಮ್ ಒಂಜಿ ಕರಾಸುರು ಅನ್ಪಿನ ಒಂಜಿ ಪಾರ್ಟಿಲ ಪಾಡ್ದಿತ್ತೆ ಒಂಜಿ ರಡ್ಡು ಮೂಜಿ ಸರಿ ಅಂದಾನೆ ಪೂನೊಡ್ಲ ವೇಷ ಪಾಡ್ದಿತ್ತೆ ಒಂಜಿ ಬಣ್ಣ ಕಿರೀಟ ವೇಷ ಒಂದು ಪಾಡ್ ನಡ್ಕೊಂಡು ಆಯ್ತು ಒಂಜಿ ಉತ್ತೇಜನ ಆಯ್ತು ಒಂಜಿ ಉಮ್ಮೆ ಬೇತೆ ಬರ್ಪುಂಡು ಮೇರೆ ಎಂಕಲಿಗೆ ಅವು ಎಂಕ ಮಸ್ತ್ ಅನುಭವ ಆತಂಡು ಅಂದ್ ಅಂದ್ ಇತ್ತ ಬಂಡ
ಅಂದ ಇತ್ತ ಪಂಡ ಇಂಚಿನ ಆತನ ಒಂಜಿ ಟೈಮ್ದ ಮತ್ತು ಅಬೋದ ಆರಿಪೋದು ಅಂಚದ ಎಂಕೊಂತ ಮತ್ತ ಪಂಡ ಒಂಜಿ ಟೈಮ್ ಜಾಸ್ಕರಿ ಅನ್ ಪಾಡು ಜಾಂಡಲ ಎಂಕಿತ ಎಂಕಲೈತ ಒಂಜಿ ಮನಸ್ಸು ನನ್ನ ಮನಸ್ಸು ಉಂಡಿತೆ ನಾನು ನಾನು ಎಂಚಿನ ಒಂಜಿ ಎಡ್ಡ ಆಪರ್ಚುನಿಟಿ ಸಿಕ್ಕಿಲ್ಲ ನಾನೊಂದ್ಸರಿ ಅವನಿಗೆ ಗೆಜ್ಜೆ ಕಟ್ಟೋದು ನಿಂಗೆ ಭಾರಿ ಆಸೆ ಉಂಡಿತೆ ನನ್ನಲ್ಲ ಅಂದು ನಾಟ್ಯಪುರ ಕಲ್ದೆ ಮರೆ ನಾಟ್ಯ ಮೂಲ ಆ್ಯಕ್ಚುಲಿ ನಾನು ಮೂಲು ಊರುಡು ಪಣ್ಪುಂಡ ಟಿ ಜಯನ್ ಕುಮಾರ್ ನ ನೇತೃತ್ವಡು ಶಾಲಾ ಮಕ್ಕಳ ಸ್ಪರ್ಧೆಪ್ಪನಗಲ ನಾವು ಬಡಗು ತಿಟ್ಟಿದ ನಾಟ್ಯಪುರ ಕಲ್ದೇನು ಅವಡೊಕ್ಕ ಅಲ್ಪ ಊರು ಪೂನ ಪೋಯಿಡೊಕ್ಕ ಅಲ್ಪ ಅವು ಎಂಕಲ್ಲ ಮದಗಲ ಆನಬಟ್ಟು ನಗಲ್ಪುರ ಕುಡ್ಲ ಸೈಡ್ದಾಗಲ ಅಂಚಿದಾಗಲ ಮತ್ತು ಅಂಚದ ಅವು ತೆಂಕು ತಿಟ್ಟಿದ ದಾಬೆ ಒಂಜಿ ಹೆಜ್ಜೆ ಕಲ್ಪೊಂಡು ಅಂಚದ ಎಂಕಲ್ ಅಲ್ಪ ತೆಂಕು ತಿಟ್ಟಿದ ಗೇಗೆ ಅಲ್ಪ ಜಾಸ್ತಿ ಆಸಕ್ತಿ ಸಿಕ್ಕೊಂಡು ಅಂಚದ ಏನು ತೆಂಕು ತಿಟ್ಟಿರಲಿ ಅಲ್ಪ ಏನು ನಾಟ್ಯಗುರು ಮದಗಲ ಆನಂದಭಟ್ಟನ ನೇತೃತ್ವದ ಮಲ್ದಿನ ಯಕ್ಷ ಗುರುವಾದಿತ್ಯನ ನೆಟ್ಟು ನಾಟಕ ವಿದ್ಯಾಭ್ಯಾಸ ಕಲ್ತೆ ಮೇರೆ ಅಂದ್ ಪೂನ ಬರ್ಬಿನ ಮಹಾರಾಷ್ಟ್ರದ ಸಾಂಸ್ಕೃತಿಕ ರಾಜಧಾನಿ ಬನ್ನೊಂಜಿ ಬುದರ್ಲ ಉಂಡೆ ಅಂದ್ ಅವತ್ತಂದೆ ಪೂನದಲ್ಲಿನ ಮನಸ್ಸು ಎಂಚನೆ ಅಡೆ ಬತ್ತದ್ಲ ತೂತಿನೆ 2-3 ಸರಿ ಕಾರ್ಯಕ್ರಮ ಕೊಡ್ತಿನೆ ಅಂದ್ ತುಳು ಭಾಷೆ ಬದುಕು ಸಂಸ್ಕೃತಿ ಬಾರಿ ಮಲ್ಲ ಕೆಲಸ ಅಲ್ಪ ಪೂನ ತುಳು ರೀತಿ ಆಯ್ತು ಆ ವಿಷಯದಲ್ಲ ಒಂದಿಜ್ಜಿ ಪಂಡ ಬಾರಿ ಎಡ್ಡೆ ಪಂಡತೆ ಎಂಕಲ್ಲ ಪೂನೊಡ್ಲ ಮಸ್ತ್ ಸಂಘ ಸಂಸ್ಥೆಲ್ಲ ತುಳು ಕೊಟ್ಟಪ್ಪಾಡು ಬಕ್ಕ ನಮ್ಮ ದೇವಾಡಿಗ ಸಂಘಪ್ಪು ಕುಲಾಲ್ ಸಂಘ ಮಸ್ತ್ ನಮ್ಮದು ಸಂಘಲು ಇತ್ತೆ ಆಗಲು ಒಂಜಿ ವಾರ್ಷಿಕೋತ್ಸವ ಅವಾರ್ಡು ಬೊಕ್ಕ ಈರ್ನ ಸ್ಪೋರ್ಟ್ಸ್ ಆ್ಯಕ್ಟಿವಿಟಿ ಅವಾರ್ಡು ಇಂಚಿನ ಯಕ್ಷ ಕಲೆಗೆ ಪ್ರೋತ್ಸಾಹ ಅವಾರ್ಡು ಅಂಚೆನಿಗೆ ಮಸ್ತ್ ಜನ ನಮ್ಮ ಊರದಾಗಲು ಸಹಕಾರ ಕೊರ್ಪೇರು ಮೇರೆ ಐಕೆ ಪುರ ಅದ್ಭುತ ಸಹಕಾರ ಅಂದಂದು ಖಂಡಿತ ಅದ್ಭುತ ಸಹಕಾರ ಐಕ ಆ ವಿಷಯಡಗಲ ಅಂದಂದು ಐಕ ಆ ವಿಷಯ ಪಂಡಗೆಜ್ಜಿ ಐಟು ಪೂರ್ಣದಾಗಲಿನ ನಮ್ಮ ಒಂಜಿ ಆ ವಿಷಯಡ್ಲ ನಮ್ಮ ಒಂಜಿ ಐಕ್ಯತಕ್ಕ ಹುರುಪು ಒಂಜಿ ಪ್ರೋಗ್ರಾಮ್ ಎಕ್ಸಾಂಪಲ್ ಒಂಜಿ ನಾಟಕ ಬರ್ಪುಂಡು ಅಂಡಲ್ಲ ಊರದ ನಾಟಕ ಬರ್ಪುಂಡು ಅಂಡಲ್ಲ ಆಗಲು ಕಾಲ್ ಫೋನ್ ಮಲ್ತು ಪಣ್ಣು ಇಡೋಕ್ಕಲ್ಲ ಎಂಕಲ್ ಅಲ್ಪ ಪೂರ ಜನಕ್ಕೆ ಒಟ್ಟಾದು ಎಲ್ಲ ಮಲ್ಪುಗ ಅಂಚ ಪಂಡ ಆತೊಂಜಿ ಉತ್ತೇಜನ ಕೊಡ್ಪೇರು ಮೇರೆ ಅಂದಂದು ಒಂಜಿ ಆಟ ಮಲ್ಪುಂಡಲ್ಲ ಅಂಚೇನೆ ಮಲ್ಪುಂಡಲ್ಲ ಬೊಕ್ಕ ಜನಲ ಮಸ್ತ್ ಸೇರ್ಬೇರು ಅಲ್ಪ ಹಿಂಗೆ ಒಂಜಿ ಸಂಘ ಅಂದ್ ಅವು ಪೂರ ಅಂದ್ ಅವು ಆಯ್ತು ವಿಷಡು ಇರು ಪಣ್ಯ ಕರೆಕ್ಟ್ ಅವು ಈ ಎಂಕಲೆ ಸ್ಪೆಷಲ್ ಅಂಚೇನೆ ಏರ್ಲಂಜಿ ಊರ್ದಾಗಲು ಬತ್ತಂದಾಂಡ ಎಂಕಲೆಗೆ ಊರುಡು ಗೊತ್ತಾಪ್ಸ ಎಂಕಲೆ ಪರ ಊರ್ದಾಗಲು ಉಪ್ಪನಾಗ ಏರು ಊರ್ದಾಗಲು ಸಿಕ್ಕಿರ ತುಳು ಬಾತಣ್ಣಲ್ಲಿ ಎಂಕಲೆ ಆಯ್ತಾ ಅಭಿಮಾನನೇ ಬಾತ ಎಂಕಲೆ ಮರೆ ಅಂದ ಅನುಭವಿಸಿದ್ದೇನೆ ನಮ್ಮಂಜಿ ಪಂಪಿನ ಪಾತ್ರ ಉಂಟು ಅಪ್ಪೆಮ್ಮನೆ ಸುರುತ್ತದೆ ಮಧ್ಮದ 5ನೇ ವರ್ಷ ವಿಶೇಷ ಕಾರ್ಯಕ್ರಮ ಅಂತ ಅಂದ್ ತುಲೆ ಅಪ್ಪೆಮ್ಮನ ವಿಷಯ ಪಂಪುಂಡ ಅವು ದುಮ್ಮದಗಲು ಪಂತಿನ ಉಂಡು ಬಂಡ ನಮ್ಮ ಸ್ವತಃ ಅನುಭವ ಅಪ್ಪೆಮ್ಮ ಬಿತ್ತು ದೇವರಿಗೆ ಇಜ್ಜರು ಮೇರೆ ಅಪ್ಪೆಮ್ಮ ನಮ್ಮ ಏತ್ ಅವೇನು ಆಗಲೇನು ಒಂಜಿ ಏತ್ ಅರಸುವ ಆಗಲೇನು ಏತ್ ಆಗಲೇನು ಪ್ರೀತಿ ಮಲ್ಪುವ ಏತ್ ಆಗಲಿಗೆ ಬೋಡಪ್ಪಿನ ಗೌರವ ಕೊರ್ಪ ಆತು ನಂಗೆ ಆಯ್ತ ವಿಷಯ ಎಂಕ ಎಕ್ಸ್ಪೀರಿಯನ್ಸ್ ಆತಂಡು ಎನ್ನ ಬಿಸ್ನೆಸ್ ಗಾಡು ಬೊಕ್ಕ ಯಾನ್ ಓಡೆ ಪೋಪೆ ಬರ್ಪೆ ಒಂಜಿ 2 ಸಾರಿ ಒಂಜಿ ಅಪ್ಪೆಮ್ಮ ನೆನತಿ ಕೂಡಲೇ ಅವು ಒಂಜಿ ಎನ್ನ ಬಿಸ್ನೆಸ್ ಒಂಜಿ ಟೆಂಡರ್ ದಿಂಜಾನ ಒಯ್ಪಾಡು ಅವು ಸಕ್ಸಸ್ ಇಂದು ಎಂಕೊಂಜಿ ಮನೋ ಅನುಭವ ಆತಂಡು ಅವಡಕ್ಕೆ ಏನದು ಆ್ಯಕ್ಚುಲಿ ತಿಂಗಳು ವರ ಊರು ಬರ್ಪೆ ಅಂಡ್ ಎನ್ನ ಮುಲ್ಪ ಒಂಜಿ ಕೆಂಜಿ ಹೋಟೆಲ್ ಉಂಡು ಅಂಡಲ ಊರು ಬರ್ಪಿನಿ ಅನಗೋಸ್ಕರ ಬರ್ಪಿನ ಮಣ್ಣಾಗ ಎನ್ನ ಬುಡ್ಡಿದೀವರ ಜೋಕ್ಲು ಕೇಳುವರು ದಾನಿ ಗಡಿ ಊರು ಒಪ್ಪರಿಂದದು ಅಂಡಲ ಯಾನ್ ಬಂದ್ಪಿ ನಾವು ಪಂಡ ಹೋಟೆಲಿಂದ ಉಂದತ್ತು ಹೋಟೆಲ್ ಅಂಡಿ ಎನ್ನ ಮೆಗ್ಗೆ ನಡಪುಡೆ ಮೆಗ್ಗೆ ಒಂತೆ ಕೊರ್ಪೆ ದಾಲ ಅಂತ ಮಲ್ಪೆ ಅಂಡಲ ಪಪ್ಪಮ್ಮಗೋಸ್ಕರ ತೂಡಿಂಪಿನ ಭಾವನೆಗೋಸ್ಕರ ತಿಂಗಳರ ಪೋದು ಪಪ್ಪಮ್ಮನೊಟ್ಟು ಒಂಜಿ ಆಗಲಿಲ್ಲ ಸ್ವತಃ ಎಂಕಲು ನಮ್ಮ ದೇವಸ್ಥಾನಗಳು ಲೆಸಂಬೋದು ಒಂಜಿ ಗಾಡಿಗಳು ಲೆಸೋದು ಒಂಜಿ 2 ದಿನ ನಾನು ಒಂಜಿ 2-3 ದಿನ ಹತ್ತೆಡೆ ಒಂಜಿ ದಿನ ಅಗಲೆಗೋಸ್ಕರ ಏನು ಟೈಮ್ ದೀಪೆ ಪೂರ ಅವು ಐಟೆ ಎಂಕೊಂಜಿ ಬಾರಿ ನಾನು ಸಮಾಧಾನ ಹಾಕೊಂಡು ಆಗಲೇ ಲೆಸಬೇಕುಳ್ಳೆ ಎಂಕೊಂಜಿ ದಾನಂಜಿ ಮಲ್ಲ ಒಂಜಿ ಪೂಜೆ ಪುರಸ್ಕಾರ ಮಲ್ತಿಲ್ಲಕ್ಕ ಆಯ್ತು ನಮ್ಮ ದೇವಸ್ಥಾನ ಪೂಜೆ ಮಲ್ತಿಲ್ಲಕ್ಕ ಒಂಜಿ ಎಂಚಿ ನಂಡಲ್ಲ ಮಲ್ಪ ಇರುತ್ತೆ ಅವೇಡ್ಲ ಮಲ್ಲ ಎಂಕೊಂಜಿ ದಾನ ಸಮಾಧಾನ ತಿಕ್ಕೊಂಡು ಬೊಕ್ಕ ಪೋದು ಕೂಡ ಪೋನಾಗ ರಿಪೇರ್ ಶಾಪೆ ಮೇರೆ ಅಂಚೆ ಈ ಪಾತ್ರ ಸುಮಾರು ಜನ ಮಾದರಿಂದ ಅಂಚನೆ ನಾನು ಏಪಲ್ ಒಂಜಿ ಬಂದ್ಮಾಡು ಯಶಸ್ಸದ ಆಂಜೋನ ಪಿರೋಡು ಕೊಣ್ಣನ ಖಂಡಿತವಾದ ಬಲ್ಲ ಮಟ್ಟದ ಕಾಣಿಕೆ ನೀರಿನ ಯಜಮಾನಿ ಆಶಕ್ಕ ಅಂದ್ ಆರ್ನ ಸಹಕಾರ ಅಂದ್ ಅಲ್ಲ ವಿಷಯ ಪಂಪುಂಡಲ್ಲ ಆಲ್ ಆ್ಯಕ್ಚುಲಿ ಬಾರ್ನ್ ಅಂಡ್ ಪೂನಾ ಓನ್ಲಿ ಪಂಡ ಅಲ್ಪ ಎಜುಕೇಷನ್ ಅಲ್ಲ ಬೊಕ್ಕ ಅಲ್ಲ ಪಪ್ಪಲ್ ಅಂಚೆನೆ ಒಂಜಿ ಕಂಪ್ಯೂಟರ್ ಆಫೀಸರ್ ಎತ್ತಿನಾರು ಅಂಡಲ ಅಲೆಗ್ಲೆ ನಿಂಚ ಮತ್ತು ಮಲ್ಪುನ ಏನ ಕಾಂಡಲಕ್ಕದು ಇಲ್ಲ ಊರು ಪೂರ್ವಡ್ಲೆ ಕಾಂಡಲಕ್ಕದು ಹೆಂಗೆ 1 ಗಂಟೆ ಪೂಜೆ ಬೋಡು ಕಾಂಡ ದೇವರನ್ನ ಪೂಜಾ ನಮ್ಮ ಪೂಜೆ ಮಲ್ತದ್ದು ಬೊಕ್ಕ ಗುರುವಿನ ಸಂಸ್ಕಾರ ಅಲೆಗೆ ಅವಡೆಯನ್ನು ಜೋಕ್ಲೆ ಗಾವಡು ಏನಾಗಲಿ ಬತ್ತಿನಗಲಿ ಏರೇ ಬರಡು ಇಲ್ಲ ಬತ್ತಿ ಕೂಡಲೇ ಆಯ್ ಕಿಂಜೇಣ್ ಮಲ್ಲೆ ಆಯ್ತು ಏರೆ ಬಲ್ಲಿ ಪಂಪಿನೇ ಅಂದ್ ಪ್ರಣವಕ ಪ್ರತೀಕ್ ಈತ ಮಲ್ಲ ಮಗೇತ ಫ್ರಾನ್ಸ್ ಇರುತ್ತೆ MBA ಮಲ್ಪೇರೆ ಒಂದುಲ್ಲೇತೆ ಕಿಂಜೆ 12th ಸ್ಟ್ಯಾಂಡರ್ಡ್ ಉಲ್ಲೇತೆ
ಅಂದು ನೀನು ಯಜಮಾನಿನ ಸಹಕಾರ ಎಂಚದು ಅಲ್ಲ ಸಹಕಾರ ಪಂಡ್ಪುಂಡು ಆ ವಿಷಯಡು ದಾಲ ಒಂದು ಜಾಲ ಬಾರಿ ಎಡ್ಡೆ ಪಂಡ ಅಲ್ಲಿ ತಂಜಿ ಅಲ್ಪ ಪುಟ್ಟು ಮಲ್ಲೆ ಆತಿನ ಅಂಡಲ ಈ ಸಂಸ್ಕಾರಡು ಬೊಕ್ಕ ನೆಕ್ ಮತ್ತೆ ಅಲ್ಲಿ ಮಸ್ತ್ ಪ್ರೋತ್ಸಾಹ ಕೊರ್ಪೋಲು ಬೊಕ್ಕತೆ ಏರಿಯಾಗ ಒಂಜಿ ಆನಂದ ದಾನ ಧರ್ಮ ಪುಂಡ ಅಲ್ಲ ಉಣ್ಪೋಲು 10 ರೂಪಾಯಿ ಕೊರ್ಪುಂಡು 15 ರೂಪಾಯಿ ಕೊರ್ಪ ಪಣ್ಪೋಲು ಅಂಚಿನ ಅಲ್ಲ ಅಂದ್ ಅಲ್ಲ ಅಂದ್ ಆ ವಿಷಯಡು ಅಲ್ಲ ಮಸ್ತ್ ಒಂದು ಮಲ್ಪೋಲು ಅಲ್ಲ ಒಂಜಿ ಏರ್ಲ ಬಂಗದಲ್ಲಿ ಬರ್ತದೆ ಯಾನ್ ಪಣಿ ಕೊಡುದು ಮಾಲೆ ಪಣ್ಪೋಲು ತಲೆ ಹಾಸ್ಪಿಟಲ್ ಖರ್ಚು ಕೊರ್ಲೇತೆ ಅವು ಕೊರ್ಲೇತೆ ಅಂದ ಅಲ್ಲಿ ಅಲ್ಲ ಬೈಡ್ ಅಲ್ಲಿ ಬರ್ಪುಣ ಪಣ್ಪೋಲು ಅವು ವಿಷಯ ಆ ವಿಷಯ ಯಾನೊಂಜಿ ಬಾರಿ ಮಲ್ಲ ಒಂಜಿ ಎಂಕ ಹೆಮ್ಮೆನ್ ಪಣ್ಣೋದು ಎಂಕ ಆ ವಿಷಯ ಪಣ್ಪುಂಡಲ್ಲ ಬಾರಿ ಖುಷಿ ಕೊಡ್ತೀನಿ ಒಂಜಿ ಘಟನೆ ಪಂಡ ಎಂಕ ಖುಷಿ ಪಂಡ ಎಂಕ ಒಂಜಿ ಪಪ್ಪಮ್ಮನ ಒಂಜಿ 50 ವರ್ಷದ ಒಂಜಿ ಸಮಾರಂಭ ಮಲ್ಪುನ ಯೋಗ್ಯ ಭಾಗ ಸಿಗದಿನ ಎಂಕ 50 ವರ್ಷದ ಅವಿಡ್ ಮಲ್ಲ ಖುಷಿ ಪಂಡ ಎಂಕ್ ಬೇತಲ್ಲ ತೋಜು ಒಂಜಿ ಆ ಕಾರ್ಯಕ್ರಮಕ್ಲ ಡಾಕ್ಟರ್ ವಿಜಯಕುಮಾರ್ ಶೆಟ್ಟಿ ತೋನ್ಸೆ ಐತ ಪೂರ MC ಮಲ್ದೇರು ಬೊಕ ಆ ವಿಷಯದ ಪೂರ ಜವಾಬ್ದಾರಿಗೆ ತಂದು ಅವು ಅಗಲ 5 ವರ್ಷದ ಮದ್ಮೆ ಅಂಡಲ ಆ ಕಿಂಜಿಡಗಲ 18 ವರ್ಷದ ಮದ್ಮೆ ಎಂಚ ಮಲ್ಪೇರಿನ ಪನ್ಪುದು ಆ ವಿಜಯಕುಮಾರ್ ಶೆಟ್ರು ಅವೇ ರೀತಿ ಮಲ್ದೇರು ಸುರುಟು ಕರೆಮಣಿ ಕಟ್ಟನೋಡು ಒಂಜಿ ಪೂತ ಮಾಲೆ ಪಾಡ್ನ ಒಂದೋಡು ಬೊಕ್ಕ ಈ ತೊಡಮನೆ ಕಡೆ ಪುಡ್ನೋಡು ಆ ವಿಷಯಡು ಮಸ್ತ್ ಆಯ್ತ ವಿಷಯಡ್ಲ ಜನಕ್ಲೆಗ್ಲ ಆಯ್ತಾ ವಿಷಯ ಪೂರ ಒಂಜಿ ಸ್ಪೀಚ್ ಪ್ರವಚನ ಕೊಡ್ತೇರು ಬೊಕ್ಕ ಆಗಲ್ಲ ಅವೇ ಒಂಜಿ ಕ್ರಮಟೆ ಮಲ್ತ ಮದ್ಮೆದ ಕ್ರಮಟೆ ಎಂಕಲ್ ಮಾತ ಪೂರ ಮಲ್ತದು ಇಡೀ ಊರ್ದಾಗಲು ಬೊಕ್ಕ ಎಂಕಲ ಪೊದ್ದೇರಿಷ್ಟ ಸಂಬಂಧಗಳು ಇಡೀ ಊರ್ದಾಗಲ ಲೆಪ್ಪಡದು ಆ ಕಾರ್ಯಕ್ರಮ ಒಂಜಿ ವಿಜೃಂಭಣೆ ಮಲ್ದ ಎಂಕಲ್ ಮಾತ ಒಟ್ಟದ ಎಂಕಲ್ ಫ್ಯಾಮಿಲಿ ಜೋಕ್ಲು ಫ್ಯಾಮಿಲಿ ಒಟ್ಟದು ಅವು ಒಂಜಿ ಬಾರಿ ಖುಷಿತ ಕ್ಷಣ ಮೇರೆ ಅಂದ್ ಮಸ್ತ್ ಸಂಗತಿ ಅಂದ್ ಬೇರದ ಕ್ಷೇತ್ರೊಪ್ಪರೆ ಕಲೆತ್ತ ಕ್ಷೇತ್ರೊಪ್ಪರೆ ಯಕ್ಷಗಾನ ಸೇರಿನಂಚಿತ್ತಿನ ಸಾಂಸ್ಕೃತಿಕ ಕ್ಷೇತ್ರೊಪ್ಪರೆ ಪ್ರತಿಯೊಂಜೆಟ್ಲ ನನಲಾತ್ ಇರದ ಮಲ್ಲ ಮಟ್ಟದ ಕಾಣಿಕೆಲು ಈ ತುಳುನಾಡಿಗೆ ಬರಡು ಆ ಕಲಾಕ್ಷೇತ್ರಗ ತಿಕ್ಕಡು ಉದ್ಯಮ ಕ್ಷೇತ್ರಗ ತಿಕ್ಕಡು ಅಂಚಿನ ಪಾತ್ರವನ್ನು ಪನೊಂದು ನಮನ ಮಿಂಚಿತ್ತಿನ ಸತ್ಯ ಚಿತ್ತೂರು ತುಳುನಾಡದ ಮಾತ ಧರ್ಮದ ಶಕ್ತಿಲು ಇರನ್ನು ಕಾತನಡು ಬನ್ನಂಚಿತ್ತಿನ ಪಾತ್ರದೊಟ್ಟಿಗೂ ಈರ್ನ ಉಡಲಗಂತದ ಮದಿಪುಗು ಇಡೀ ಬಂಧುಲ್ನ ಪರವಾದ ಸ್ವಾಮಿ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು.